ಹಲೋ ಫ್ರೆಂಡ್ಸ್, ನಮಸ್ಕಾರ. ಎಂಚೊಳ ಅಂತೆಲ್ಲ ತೊಲೆ ಇನ್ನಿತಲೆ ಎಂಕಲ್ನ ಬಂಗ ಗೊತ್ತಲೆ ಒಂಜಿ ಬ್ಯೂಟಿಫುಲ್ ಆಯ್ನ ಒಂಜಿ ಎಂಕಲ್ ಎಲ್ಲ ಕೆವಿಕ್ ಒಂಜಿ ಓಲೆ ಪಾಡ್ತಾ. ಆ ಓಲೆ ಪಾಡ್ನ ಎಂಚಾಂದಿಕ ಏನು ವೀಡಿಯೋ ತೊಯ್ಪದು ರೂಪಾಯಿ ಅಲ್ಲಿ ಏತು ಬರ ಬುಳ್ತಳ ದಾನ ಸಂಗತಿಂದ ಎಂಕಲ 3 ಜನ ಇನ್ನಿ ಪೋದುತ್ತಾ ಪಂಡ ಒಂಜಿ ವಿನಾಯಕ ಜ್ಯುವೆಲರಿಗೆ ಹೋದು ಎಂಕಲ ಇನ್ನು ಅಲ್ಲಿನ ಕೆಬಿನ ಒಂಜಿ ಎಲ್ಲೇ ಒಂಜಿ ಚುಚ್ಚೈನೆ ಪಂಡ ಕೆಬಿಕ್ ಎಂಕಲ ಎಲ್ಲಿ ಒಂಜಿ ಬಂಗಾರದ ಒಂಜಿ ಪಾಡ್ನೆ ಇತ್ತೆಲ್ಲ ಫುಲ್ ಚೇಂಜಸ್ ಆತಲತ್ತಲೆ ಬ್ಯೂಟಿಫುಲ್ ಆತಲ್ಲ. ಸೊ ಲೈಫ್ ಫುಡ್ ಅಂಚನೆ ಮತ್ತೆಲ್ಲ ಚೇಂಜಸ್ ಬೋರ್ಡ್ ಆತ. ಸೊ ಇಂಕ್ಲ ಬಂಗುಗಳು ಒಂಜಿ ಎಲ್ಲಿ ಒಂಜಿ ಚೇಂಜಸ್ ಮಾಡ್ತಾನೆ ಇತ್ತಲ್ಲ ಇಂಕ್ಲ ಕ್ಯೂಟ್ ಗರ್ಲ್ ಇತ್ತೆ ಆತಲ್ಲ. ಸೊ ಅಂಚನೆ ನಮ್ಮ ಒಂಜಿ ವಿಡಿಯೋ ತುಕ ಎಂಚ ಪೂರ ಕೆಬಿಕ್ ಪೂರ ಎಂಚ ಕುತ್ತದಿರಾಗಿಲ್ಲ ಅನ್ನೋದು ಏತೂರ ಬೇನೆ ಆತನ ಅನ್ನೋದು ಏತು ಪೂರ ಬುಲ್ತಳ ಬಣ್ಣದು. ಓಕೆ ಬಲೆ ನಮ್ಮ ತುಕ ನಮ್ಮ ವಿಡಿಯೋ ತುಕೈತೆ ತುಳತ್ ಇಂಕ್ಲ ವಿನಾಯಕ ಜ್ಯುವೆಲರ್ದ ಎದುರು ಕಡೆ ಉಳ್ಳೈತೆ ಐನು ಉಳ್ಳೈ ಪೋಂದುಲ್ಲ ಇಂಕ್ಲ ತುಳೈತೆ ಇಂಕ್ಲ ಪೋದು ಈ ಒಂಜಿ ಇಲ್ಲಿ ಒಂಜಿ ಗುಂಡು ಇಂಕ್ಲ ಸೆಲೆಕ್ಟ್ ಮಾಡ್ತದ. ಸೊ ನಾನು ಅಂತೇನೆ ಇನ್ನು ಕೆಬಿಕ್ ಕುತ್ತನೆ ಇಂಕ್ಲ ಬಂಗುಗು ತುಕ ಇಂಚ ಪುರ ಆಪಣ ಅಂದಿದ್ದು ಕೆಬಿ ಕೂತಾ ಇರುತ್ತಲೆ ಆಚಾರ್ಲ ಬತ್ತದೇರಿ ಪಂಡ ಒಂದಾರ ಮ್ಯಾನ್ವಲ್ ಆದ ಕ್ರಮ ಗನ್ ಇಜ್ಜಿ ಅಗ್ಲಡ ಗನ್ ಉಂಡು ಬಟ್ ಅವು ಇಲ್ಲಿಯ ಒಂಜಿ ಕೊಡಿ ಬಾಲೆಗೆ ಬೋಟ್ ಚಿಂದ ಪನ್ಪ ರೀತಿಯಾಗ್ಲಿ ಒಂಜಿ ರೀತಿ ಕ್ರಮಟ್ಟಾಗ್ಲಿ ಕುತ್ತದೇರಿ ಪಂಡ ಫಸ್ಟ್ ಮಾರ್ಕ್ ಮಲ್ತದು ಬೊಕ್ಕ ಅವೇ ಒಂಜಿ ನಮ್ಮ ಸೆಲೆಕ್ಟ್ ಮಂತ್ನಂಚಿನ ಬಂಗಾರದ ಗುಂಡು ಮಿನಿ ಉಂಡು ಪುಪ್ಪುಂಡು ಅದು ಐಟೆ ಆಗ್ಲ ಡೈರೆಕ್ಟ್ ಕೂತದೇರಿ ಬೊಕ್ಕ ಪಿರೋದೇನು ಕಟ್ ಮಾಡ್ತಾರೆ. ನೋಡಿ ಸ್ವಲ್ಪ ಲೈಟ್ ಮೇಲೆ ನಾನು ಚುಚ್ಚ ನೋಡ್ಕೊಂಡು ಟಿಂಕು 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 ಅಯ್ಯ ಅವ ಅಜ್ಜತ್ ಅಜ್ಜತ್ ಅವ ನೋಡಿ ಸರ್ ಒಂದ್ಸಲ ಕರೆಕ್ಟಾಗಿ ಚಲ ಇಟ್ಕೊಳ್ಳಮ್ಮ ಇಟ್ಕೊಳ್ಳಿ ಸಾಕು ನೀವು ಏನಾಗಲ್ಲ ಅಲ್ಲೇ ಇಲ್ಲಿ ಪೀಸದು ಹಾಂ ವಂಶ ಜಾಸ್ತಿ ಕೊಡ್ತಾರೆ ತಲೆ ಕಾಲು ಸಪೋರ್ಟ್ ಸಿಕ್ತು. ಆನಾಡು ಟಿಂಕ್ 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 ಹೇಳ್ತಾ ಇದ್ದೀನಿ ನನಗೇನಾಗುತ್ತೆ ಅಂದರೆ ನನಗೆ ಪ್ರಾಬ್ಲಮ್ ಆಗುತ್ತೆ. ವಾ ಬಿಡ್ಪೇರ ಸೋಕಣ ಇದೆ. ಹಾಂ ಹಾಂ ಓಕೆ ಓಕೆ ಹಾಂ ಹಾಂ ವಾ ಗುಡ್ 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 ಟಾಟಾ ಟಾಟಾ ಫೈನಲ್ ಆದ ಎಂಕಲ್ನ ಬಂಗುಗು ಕೆಬಿಗರ ಕುತ್ತದ ಅಂಡೆ ನಮ್ಮಕಲ ಇಲ್ಲಡೆ ಹೋಗ್ತಲೆ ಇದೆಲ್ಲ ಬ್ಯೂಟಿಫುಲ್ ಆದ ಬಂಗು ಸೋಕಾಯಲ್ಲ ಬಾ. ಓ ಈ ವಿಡಿಯೋ ಇಷ್ಟ ಆಂಡ ಎಂಕಲ ವಿಡಿಯೋ ಕೊಂಚಿ ಲೈಕ್ ಕೊರ್ಲೆ ಅಂಚನೆ ಎಂಕಲ ಚಾನಲ್ ಸಬ್ಸ್ಕ್ರೈಬ್ ಅನ್ಪ್ಲೆ ಹೊಸ ಹೊಸ ಕಂಟೆಂಟ್ ಜೊತೆ ಎಂಕಲ ಬತ್ತೊಂದು ಬಾಯ್ ಬಾಯ್.